ಹಾಯ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಚಲ್ಲಾರು ಮಾತಿರ್ಲ ಯಾನು ಗುಡ್ಲಪ್ಪ ಒಂದಿಲ್ಲೆ ದಾಯ ಪನ್ನಿಗಲೆಗ್ಲ ಪನ್ಪೆ ಇದಕ್ಕಿತ್ತ 7 ಗಂಟೆದ ಬಸ್ ಟೈಮ್ ಆಂಡ್ ಬೇಗ ಬೇಗ ಪೋಂದಿಲ್ಲೆ ಲಗೇಜ್ಲ ಉಂಡು ಸಾಕಾಂಡ್ ಲಗೇಜ್ ಬಸ್ ಒಂದು ವೀಡಿಯೋ ಮಲ್ಪರೆಗ್ಲ ಒಂದಿಜ್ಜಿ ಮೊಬೈಲ್ ಜಾರೊಂಡು ಕೈಟ್ ಅಂಚ ಯಾನು ಪೋದು ಬೊಕ್ಕ ತಿಕ್ಕುವೆ ಪ್ರಾಡಕ್ಟ್ ಆಯ್ತಾ ಬರ್ತೀನಿ ಅವು ಅಲ್ಲ ಅನ್ಕೋದು ಕುಡ್ಲಾಗ ಮಾತ್ರ ತಮ್ಮ ಬೇರೆ ಕಡೆ ಇದ್ದ ಉಡುಪಿಡಿರ್ತಾನಲ್ಲ ಎಲ್ಲ ಅದು ಪಂದೇರ ಪೆಡ್ಡೆ ತೋಜು ಬಿಟ್ಟು ಮೇಕಪ್ ಮಲ್ತು ನಿತ್ಯ ಬರ್ತೀನಿ ಒನಸ್ ಹಾತಿಸಿ ನಾವು ಒಡವನಸ್ ಮನಸ್ಸು ಕಾಟ ಒಂದಿಲ್ಲ ತೊಕ್ಕೊಟ್ಟು ಶಿವಸಾಗರ್ ಏನು ಶಿವಸಾಗರ್ ತೊಕ್ಕೊಟ್ಟು ಶಿವಸಾಗರ್ ಹೋಟೆಲ್ಗೆ ಬೈತದ್ದು ಉಂಡ ಎಲ್ಲೊಟ್ಟಿಗೂ ಬಾಬು ನೀನು ಮುಂದೆ ಅಲ್ಲೇಗಿತ್ತೆ ಮತ್ತೊಂದು ಬಿಚ್ಚಿ ಬಾಬು ಹಾಯ್ ಮಕ್ಕಳೇ ಹಾಯ್ ಮಕ್ಕಳೇ ಶ್ರೀಯ ಬನ್ನಿ ಹಾಯ್ ಮಕ್ಕಳೇ ಕುಳನಿ ಬಾಲಂಡು ಹಾಯ್ ಮಕ್ಕಳೇ ಶ್ರೀಯ ಆ್ಯಪಲ್ ಆ್ಯಪಲ್ ಸಾಂಗ್ ಬಂದೆ ರೆಡ್ ರೆಡ್ ಬನಾನಾ kiwi green sweet बैठे बल्ले आम बटरफ्लाई उड़ी उड़ी जाओ बल्ले डिंग टक टंग हीर बन्ने अक्का ರೈಸ್ ಮತ್ತೆ ಚಿಕನ್ ತಿಂತಿಲ್ಲ ಪ್ಯಾಟರ್ನ್ ಬೀಚಿಗೆ ಹೋದ್ ಬೈಕಿ ಅಪ್ಪು ಸೂರಜ್ ಉಂಡು ಸೂರಜ್ ಅಪ್ಪು ಹಾಕಿರ್ತಿತ್ತು ಗಂಟೆ ಇರ್ತೀಯಾ ಗಂಟೆ ಮೂಜಿ ಮುಕ್ಕಲ್ಲ ಅಲ್ಲೇ ಇತ್ತೆ ಉನಸ್ ಮಲ್ತೊಂದು ಮೂಜಿ ಮುಕ್ಕಲ್ಲ ಉನಸ್ಗೆ ತಂದು ಸೀರೆ ಉಂಡು ಟೊಮೆಟೊ ಸಾರು ಉಂಡು ಸಾಂಬಾರು ಉಂಡು ಎಂಚಿನ ಉಂಡು ಉಪ್ಪಡುಂಡು ರೈಸ್ ಉಂಡು ಹಪ್ಪಳ ಉಂಟು ಒಬ್ಬಟ್ಟು ಭೋಜನ ಏನ ಒಬ್ಬಳ ದಿನ ನೈಲ್ ಆಡಿಸ್ಬೇಕು ನೈಲ್ ಆರ್ಟ್ ಬೋರ್ಡ್ ಮೇಕ್ ಓವರ್ ಬೈ ಸುಷ್ಮಿತಾ ಬಸೇರ ಎಲ್ಲ ಹೇರ್ ಕರ್ಲಿಂಗ್ ಬೆಚ್ಚನೆ ಕ್ರೀಮ್ ಬೆಚ್ಚನೆ ಉಣಸ್ ಮಂತಿಗೆ ಒಪ್ಪಟ್ಟಿಗೆ ಬಡ ಒಂದೊಂದು ಜೋಡೆ ಬಡ ಒಂದೊಂದು ಭಾರಿ ಅನ್ಸತ್ತ ಕಲರ್ ಇದ್ದು ಇಂತುಳೆ ಜೋದೋಲ್ ಬಂದ ಎರ್ನಾಕ ಇಟ್ಲ ಪೂಜೆ ಸೋಂಡ ಅಂಡಲೆ ಅಂದಿ ಏಪಲ ಬರ್ಪಿನಿ ಎನ್ನ ಹೇರ್ ಸ್ಟೈಲ್ ತುಲೆ ಸ್ಟ್ರೈಟ್ನಿಂಗ್ ಪೋದು ಕರ್ಲಿ ಆಯ್ತು ಮೊನ್ನೆ ಪೂರ ಬೇಗತ್ತದು ಪೋತು ಸಾಕು ಸಾಕು ಏನಿಕ್ಕಬ್ಬೋ ಐಟೊಂಜಿ ಏತ್
ತಾರಾಯ ಆತನ ಯಾನಿ ಮೇಕಪ್ పోತೀನಿ అంటే డ్రెస్ని ఇల్లటి పుడుతు లంగల లెహంగా కొనొత్ತೀನಿ అండ్ లెహంగాದ ಬ್ಲೌಸ್ ಇಲ್ಲಡೆ ಸ್ಕರ್ಟ್ ಮಾತ್ರ ಕೊನತೀನಿ ಸ್ಕರ್ಟ್ಲ ವೇಲ್ಲ ಬೊಕೇನು ಅಲ್ಪಿನ ಬೊಕ ಅರ್ಜೆಂಟ್ಗೆ ಬೇತಂಗಿದೆ ತಂದು ಅವೇನು ಪಾಡ್ನಿ ಯಾನ್ ಎಣ್ಣಿನೇ ಒಂಜಲ್ಲ ಐನೇ ಒಂಜಿ ಚೂರು ಎಡೋಟ್ ಮಲ್ತೆ ಈ ಮೂಲಕದೊಂದಿಪ್ಪನೆ ಪಲ್ ಚೂರು ಅಬ್ಬ ಇಂಚಪ್ಪ ತೊಂದರೆ ಕೈ ಬೇನೆ ಅಬ್ಬ ಇಂಚಪ್ಪ ತೊಂದರೆ ಕೈ ಬೇನೆ ಒಂದು ಲಿಪ್ಸ್ಟಿಕ್ ಪೋತುಜಿ ನರಕ್ಕ ಚೆಂಗಿಸ್ಲೆಕ್ಕ ಅಂಕಲಿಗೆ ಏನಲ್ಲ ತಿಂದಾನ್ ಬಂಜಿ ಗಂಟೆ 7:09 ಯಾರು ರಿದ್ವಿ ನಾಟ್ ಜಾಲಿ ಅಲ್ಲರ ಜನ ಮೊಬೈಲ್ ಹೊತ್ತು ಯಾವ ವಿಡಿಯೋ ಮೇಲೆ ತಂದಿಲ್ಲ ತೋಜಿದಾನ್ ಯಾ ಪಾಡ್ವೆ ಎಂಕ ಶಾರ್ಮೆಡ್ಡೆತ್ನ ಶಾರ್ಮನೆ ಅಣ್ಣಂಕು ಫುಲ್ ತಿನ್ರ ಅರ್ಧ ಮಾತು ಅವನ ಇಪ್ಪರ್ ತಿಂಜಿದೇ ಇಲ್ಲದ ಹೆಂಗೊಂಜಿ ಒಬ್ಬ ರಡ್ಡು ತಿಂದು ಅರ್ಧನೇ ಏನ ಬರ್ಸ ಇಂಕವ್ಯ ಇಂಕಲ್ಲ ಬಾಲೆ ತುಲಿಗೆ ಬಲ್ತಂದಿಲ್ಲ ಬಲ್ಪ್ ಎಡ್ಡೆ ತೋಜೊಂದು ಯಾನು ಮೂಜಿ ಚಪ್ಪಲ್ಗೆ ತಂದೆ ತೊಕ್ಕೊಟ್ಟು ಅವೆಲ್ಲ ತೋಪವೆ ಹೆಂಚೊಂಡಿನ ಬಂದು ಚಪ್ಪಲ್ಗೆ ತೊಂದ್ರೆ ಗಿತ್ತನಂಚ ಚಪ್ಪಲ್ಗೆ ತೊಂದೆ ಮಸ್ಸಕ್ಕೆ ಉಂಟು ನನ್ನ ಮೀಯೋಡು ಜೋರು ನಿದ್ರೆ ಬರೋನು ದಿನ 9:30 ದಿನಂಚ ಜೋರು ನಿದ್ರೆ ಬರೋನು ಯಾನ್ ಜೊಪ್ಪಡಿಂದೆ ನೊಂದಿತ್ತೀನಿ ಬಸ್ ಇಟ್ಟು ಬರ್ನ ಹೆಂಗೊಂಜಿ ಯಾನ್ ಕುಡ್ಲದ ಬಸ್ ಇಟ್ಟು ಬರ್ನ ಜೊಪ್ಪಡಿಂದೆ ನೊಂತೀನಿ ಆಡ ಡ್ರೆಸ್ ಡಬ್ಬೆ ಎರಡು ನಿದ್ರೆ ಎಲ್ಲ ಮಲ್ಪರೆಗಾತು ಅಂಚತ್ತೆ ಬೇಗ ಒನಸ್ ಮಂತ್ ಶೌರ್ಮ ಆರ್ಡ್ರ್ ಮಾಡ್ತಂದು ಪೂರ ತಿಂದು ಬೊಕ್ಕ ಜೊಪ್ಪಿನಿ ಅತ್ತೆ ಬಾಲೆ ಬೊಕ್ಕ ಶೌರ್ಮ ತೆಜ್ಜಿದ್ದು ಹಾಲಲ್ಲಿ ದುಡು ಮಕ್ಕಳೆ ಎನ್ನ ಮೀದಾಂಡು ಒಂದು ಹೇರ್ ಕ್ರೀಮ್ ಮಲ್ದಿನ ತೋಡಿತ್ತೆ ನುಂಗುದಾಯ್ಬೇಕು ಎಂಚಾತನ್ ಬಂದು ಫುಲ್ ಒಂದೇ ರಫ್ ಆತನ್ ಹೇರ್ ಪಂಡ ಹೇರ್ ಸ್ಪ್ರೇ ಪೂರ ಪಾಡ್ತೀನತ್ತೆ ಅಂಚ ಫುಲ್ ರಫ್ ಆತಂದು ಕಂಡೀಷ್ನರ್ ಪಾಡ್ತೀನಿ ಅವಿತ್ತೆ ಎಂಚಾಪುನ್ ಬಂದು ತೋಡು ಸ್ಟ್ರೈಟ್ನಿಂಗ್ ಮಂದಿನತ್ತೆ ಅಂಚ ಸ್ಟ್ರೈಟ್ನಿಂಗ್ ಉಂಡಾತು ಪೋತುನ ಬಂದು ಪೋಡಿಗೆ ಒಂದೊಂದು ಮಸ್ತ್ ఒక ಕಾಸು ವೇಸ್ಟ್ ಆವ ಧರ್ಮಕ್ಕೆ 3ನೇ ಅತ್ತೆ ಮಂತೀನಿ ಜನವರಿಡು ಇತ್ತೆ ತೂಗೋಡು ವರ ನುಂಗುದೇವಕ ತುಪ್ಪಿ ಎಂಚಾತನ್ ಬಂದು ಯಾನು ಇನಿ ಪಾಡ್ದಿನ ವೀಡಿಯೋ ಒಂಜಿ 15 ದಿನ ತಪ್ಪಿರತ್ತ ವೀಡಿಯೋ ಸುಮಾರು ದಿನ ಅಂಡ್ ವೀಡಿಯೋಸ್ ಮಲ್ಪಂದೆ ಅಂಚ ವೀಡಿಯೋ ಎಂಡ್ಲ ಮಲ್ತಿತ್ತು ಅರ್ಧಡೆ ಸ್ಟಾಪ್ ಮಲ್ತಿರಿತ್ತೆ ಅಂಚ ಅವೇನು ಪಾಡ್ಗ ಬಂದು ಬೊಕ್ಕ ವೀಡಿಯೋಸ್ ಮಸ್ತ್ ದಿನ ಅಂಡತ್ತೆ ಅಂಚ ವೀಡಿಯೋ ನೆಂಟು ಮಲ್ಪುಗ ಬಂದು 15 ದಿನ ಅರ್ಧ ಬೊಕ್ಕ ವೀಡಿಯೋ ಏನು ಮಲ್ತೊಂದುಲ್ಲೆ ಎನ್ನ ಇನ್ನಿತ ವೀಡಿಯೋ ನಿಗೆಲ್ಲ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ ಥ್ಯಾಂಕ್ ಯು.